ವಾರೋದ ಸುವಾರ್ತೆ. ಕೆಲವು ಹಿರಿಯಾಕ್ಲು ಅಂಚನೆ ಪ್ರವಾದಿಲು ಮೋಕೆಡು ಪಾತೆರುನಿ ಕಮ್ಮಿ, ನೆರ್ಪುನಿ ಜಾಸ್ತಿ. ಆ ನೆರಡೆಗ್ ಘನಸ್ತಿಕೆಲ ಜಾಸ್ತಿ. ಅಕ್ಲೆನ ಆ ನೆರಡೆ ಎಂಕುಲು ಅಕ್ಲೆನು ಕೋಪಡು ಕೂಲಿ ಕಡೆದು ತೂಯರೆ ಅತ್ತು, ಬದಲಾದ ತರೆ ತಗ್ಗಾದು ಎಂಕ್ಲೆನ ಅಂತರಂಗನು ಪರಿಶೋಧನೆ ಮಲ್ತದು ಐನು ಪರಿಶುದ್ಧ ಮಲ್ಪೆರೆ. ಯೊರ್ದಾನದ ಕರೆಬರಿಟ್ ತನಡ್ದು ಸ್ನಾನೋಗಾದ ಬೈದಿ ಫರಿಜಾಯ ಸದ್ದುಸಾಯರೆಗ್ ಕಂದೊಡಿ ಸಂತಾನದ ಕುಲೆ ಪಂಡದು ನೆರಿ ಲೆತ್ತಿ ಪ್ರವಾದಿ ಸ್ನಾನಿಕ ಯೋಹಾನ್ನೆ ಮಾಂತೆರೆಗ್ಲ ಮನಸ್ಸು ತಿರುಗಾಲೆ, ಪರಲೋಕಳೆ ರಾಜ್ಯ ಮುಟ್ಟ ಬತ್ತುಂಡು, ಕರ್ತವ ಮಾರ್ಗನು ತಯಾರು ಮಲ್ಪುಲೆಂದು ಪ್ರವಾದಿ ಯಶಾಯನ ಪಾತೆರೊಲೆಡು ಬೊಬ್ಬೆ ಪಾಡ್ದು ಪಂಡೆರು. ದೈವಗತಿಗನುಸಾರವಾದ ಮೆಸ್ಸಿಯೇ ಆಯ್ನ ಯೇಸು ಸ್ವಾಮಿ ಬರಿಯರೆ ದುಂಬು ಬತ್ತಿನ ಯೋಹಾನ್ಯರು, ಎನ್ನ ಪಿರವುಡು ಬರ್ಪಿನಾಯೇ ನಿಕ್ಲೆಗ್ ನೀರಿಡತ್ತು ಪರಿಶುದ್ಧಾತ್ಮಡುಲ ತೂಟುಲ ಸ್ನಾನ ಕೊರುವೆ ಪಂಡದು ಯೇಸು ಸ್ವಾಮಿಲೆನ ಗುರ್ತ ಕೊರಿಯರು. ಯೇಸುನ ಬಗ್ಗೆ ಗುರ್ತ ಕೊರ್ದು ಪ್ರವಾದಿ ಯಶಾಯ ಮಲ್ತಿ ಪ್ರವಾದದ ಸಾರಾಂಶ ಉಂದು: ಆರು ಅರಸ ದಾವೀದನ ವಂಶಡು ಪುಟ್ಟುನಾರು, ಆತ್ಮೋಡು ಅಭಿಷೇಕ ಪಡೆತಿನಾರು, ಜಾನ್ಮೆಡು ನೀತಿಡು ರಾಜ್ಯಭಾರ ಮಲ್ಪಿನಾರು, ಸಕಲ ಸೃಷ್ಟಿಗ್ ಹೊಸ ರೂಪ ಕೊರ್ಪಿನಾರು, ಪರಸ್ಪರ ವೈರ ಇಪ್ಪಿ ಜಂತು ಪ್ರಾಣಿ ನರಮಾನಿಲೇನು ರಾಜಿಡು ಶಾಂತಿಡು ನಡಪಾವುನಾರು. ಇಂಬೆರೆ ಆಗಮನ ಕಾಲೋಡು ಎಂಕುಲು ಕಾಪೊಂದಿಪ್ಪಿನ ಕ್ರಿಸ್ತೇರು. ವಾರೋದ ಸುವಾರ್ತೆ, ವಾರೋದ ಸುವಾರ್ತೆ. ವಾರೋದ ಸುವಾರ್ತೆ, ವಾರೋದ ಸುವಾರ್ತೆ, ವಾರೋದ ಸುವಾರ್ತೆ, ವಾರೋದ ಸುವಾರ್ತೆ.